ಲೆತ್ತಾರಾ ಅಂದ್ ಎಂಕ್ಲು ಡೆಂಜಿ ಬರ್ತಾರೆ ಉಪ್ಪುನಕ್ಲು. ಇತ್ತ ಬಸ್ಸೆಲ್ಲ ಬರೋದುಂಡತ ಜಾಸ್ತಿ ಡೆಂಜಿ ತಿಕ್ಕುಂಡು ಮನ್ಪೇರು. ಅಂಚ ಎಂಕುಲ ಪಿದಾಡಿಯ ಬಿಸಲ ಪೂರ ದೆಕ್ ಇದು ಇದು ಪಿದಾಡಿಯ ಒಂಜಿ ರಡ್ಡಂಡಲ್ ತಿಕ್ಕುಂಡು. ನದಿಗೆ ರೆಗ್ಲ ಬೊಡಿತ್ತುಂಡೆ ಅರೆಗ್ಲ ಬೋಡಿಗೆ ಡೆಂಜಿ ಇರ್ದು ತಿನ್ಪುಜರದ ಡೆಂಜಿ ಡೆಂಜಿ ತಿಂದುಂಡ ಎಡ್ಡೆ. ಏ ಕೈಟ್ ಬತ್ತು ನನಗೆ ಎನ್ನಿ ಅಂದೆ ಯಾನ್ ಕೈಟೆ ಬತ್ತುನು ಪತ್ತುಜಿ ಕೈಟ್ ಐಕೆ ಕತ್ತಿಲ್ಲ ಬಾಲ್ದಿಲ್ಲ ಪತ್ತೊಂದೆ ಮೊಲ್ಲು ಏತ ತಿಕ್ಕುಣ ಏನಂದ್ ಗೊತ್ತುಜಿ. ಕೈಟ್ ಬತ್ತುಂಡ ಏನಾರ ಅಂದಪ್ಪ ಕೈಟ್ ಕೈ ಕಟ್ ಮಲ್ಪಿ. ಯಾನ್ ಐಕೆ ಕತ್ತಿ ಬತ್ತ ಒಯ್ದು ಒಂಜಿ ಕತ್ತಿ ಬತ್ತ ಇದೆ. ಓ ದಾದೆ ನಿಕ್ಲ ಅಲ್ಪ ತೋಟ ಇಜ್ಜಿ ಡೆಂಜಿ ಆರು ಮೆಲ್ಲ ಪಾತಿರನಲ್ಲ ಎಂಕೆ ಏನೊಂದು ಇಜ್ಜಿ. ನಿ ಡೆಂಜಿ ತಿಂದಂಡ ಎಡ್ಡೆ. ಡೆಂಜಿ ದಕನೆ ಮಕ್ಕ ನಿದ್ರೆ ಬರ್ಪುನಿಗೆ ಲಾಯ್ಕು ಜೋಕ್ಲೆ ಪೂರ. ಅಂಚ ನಮ್ಮಲ ಪನೊಂದಿತ್ತೇರು ಅಂದು ಅಂದು. ಓ ದಾದನಲ್ ಬಂಡರೆ ಆ ಬಾಲ್ದಿ ಆತ್ ಮಲ್ಲ ದಾಯಿ ಬನ್ಯನ ಬಾಲ್ದಿ ಗಮ್ಮತ್ ತಿಕ್ಕಂಡ ಬತ್ತ ಬರಲಿ ಎತ್ತ ಅಂದು. ಒಂಜಿ ಮಧ್ಯಾಹ್ನ ಒಂಜಿ ಪುಲ್ಪೇನ ವನಸ್ ಮಲ್ಪಲಿ ಇಂದು ತನ್ನತೆ ಬೊಕ್ಕ ಬಡ ಡೆಂಜಿ ತೂದು ನಿದ್ರೆ ఒక ಲಾಯ್ಕ್ ಬೂರ್ನಿ ಯಾಜಿ ಅಂಟಾರ ಬುರ್ಸೊತ್ತಿಜ್ಜಿ ಲಾಯ್ಕ್ ನಿದ್ರೆ ಡೆಂಜಿ ತಿಂದುದು. ಓ ಎಂಚ ಕಜಿಪ್ ಮಲ್ಪುನಂದೆ ಪುಳಿ ಮುಂಚು ಮಲ್ಪುಡಿ ಬಾರ್ ಲಾಯ್ಕ್ ಆಪುಂಡು ತಿನ್ನಂದ್ರ ಇಲ್ಲ ತಿನ್ಪೆ ಬಾರ್ ಶೋಕ್ ಆಪುಂಡು ಅಂದ್. ಬಲೆ ಎಂಕ ಡೆಂಜಿ ತೀಕಂಡ ಇದೇ ಪುಳಿ ಮುಂಚಿ ಮಲ್ತದ ಕಚಿಪ್ ಮಲ್ತು ಕೊರ್ಪೆ. ಬಲೆ ಬಲೆ ವನಸು ಬಲೆ ತಿಂದ ಜನ ತಿನ್ಲೆ ಒರೆ ತಿನ್ಲೆ ದಾಲ ಅಪ್ಪುಜಿ ಬಾರಿ ಶೋಕ್ ಆಪುಂಡು ತಿಂದರ್ ನೀರು ಮಾತ್ರ ಬುಡಾಯರು. ಒಂಜಿ ಪ್ಲೇಟ್ ಹತ್ತು ರಡ್ಡು ಪ್ಲೇಟ್ ತಿನ್ನುವಾರೆ ಡೆಂಜಿ. ದಾದ ಬಂಡಾರ ಎಂಚಿಪ್ಪುನು ಬಂಡಾರ ಡೆಂಜಿ ಅವಿ ರಡ್ಡು ಕೊಂಬರ್ ಪುರಿಪ್ ನೆದಿರು ಅವು ನಮ್ಮ ಕೈಕ್ ಮೀನು ಪತ್ತನ ಪಕ್ಕ ಬುಡ್ಪರೆ ಅಪ್ಪುಜಿ ಎಂಕೋರ್ ಅಂಚೆನೆ ಅದು ನೆಲ್ಲಿಪ್ನಗೆ ಯಾಂಬಕ ಬಾಯಿಡೆ ಕಟ್ ಮಲ್ದು ನೇನು ರಡ್ಡು ಕೊಂಬರಿ ಬಿರೆಲ್ಲುನು ಅಂದ್. ಒಬ್ಬ ಎಂಚಿನ ಬೇನಿಗೆ ಅವು ಇಂಚ ಕೈ ಅರಲ್ತೊಂದು ಬರ್ಪುನದಿ ಡೆಂಜಿ ಬುಣ್ ಬಣ್ಣಗ ಬಾರಿ ಜಾಗ್ರತೆ ಉಂಡು ಡೆಂಜಿ ಬತ್ತುನ ತಿನ್ನರ ಶೋಕಪ್ಪುನು ಡೆಂಜಿ ಬತ್ತುನಿ ರಾಮಾಯಣ ಮಲ್ಲ. ಎನ್ನ ಮಗ ಕೊಂಚ ಬಾರಿ ಇಷ್ಟ ಡೆಂಜಿ ಬಂಡ ಅದೇ ಅಂದು ಆ ರಕ್ಕ ಪನೊಂದಿಲ್ಲ ರಂಚೆ ಅನ್ನು ಬನ್ನಿ ಯಾರೆಡ ಅಂದು. ಆ ತೋಡು ಗಮ್ಮತ್ ಬರ್ಪುಂಡೆ. ಆ ಗಮ್ಮತ್ ಉಂಡು ಡೆಂಜಿ ಅಂಚ ಅಂಟ. ಇದು ಉಬ್ಬೇರು ಪೂರ ಪೋಂಡತೆ ಬತ್ತದು ಸುಮಾರು ಜನ ಬರೋಂದಿತ್ತಿರತ್ತೆ ನೀಕ್ಲ ತೋಡು ಡೆಂಜಿ ಬತ್ತಾರೆ ಪೂರ ಪತ್ತದ ಮುಗಿತೇರ ಮಾರೆ. ಇಂಕ್ಲಿ ಡೆಂಜಿ ಹೆಜ್ಜೆ ಅಂದಿತ್ತೆ ರಡ್ಡಂಡಲ್ ತಿಕ್ಕುನ ಆಸೆಡಿ ಪಿದಾಡಿಯಾ. ಒಂಜಿ ರಡ್ಡ ತಿಕ್ಕ ಒಂಜಿ ಅಂಡಲ್ ತಿಕ್ಕಣ ಚಟ್ನಿ ಅಂಡಲ ಕಡೆಯವಲೆತ್ತ ಅಂದ್ ಮಧ್ಯಾಹ್ನಗು ಬಾರಿ ಶೋಕದು. ನೀವು ಒನಸಪ್ಪು ಈ ಥರ ಕರಡು ಬಾ ತಿಂದು ತಿಂದು ಬಾಯಿಗೆ ಬತ್ತುಜಿ. ಈ ಡೆಂಜಿ ಪುರಿತ್ತುಂಡದೆ ಬಾರಿ ಶೋಕಪ್ ತಿನಾರಲ್ಲ. ಓ ದಾದ ಲೆತ್ತರಿ ಈಗಿನ ನಾವು ಪನೊಂದಿಲ್ಲ ರೀ ಮೆಲ್ಲ ಬಾತಿರ ಎಂಕಿಗೆ ಎಂಜಿ ಮೂಲು. ಆ ಈ ರಿಪೇರಿ ಎಂಚ ಮಲ್ಪುಂದು ಕೇನ್ಯಾನೆ ರಿಪೇರಿ ಮನ್ಪುರ ಮಸ್ತ್ ಸುಲಭ ಉಂಡು ಬಂಗ ಇಜ್ಜಿ ರಪ್ಪ ಮೀನು ರಿಪೇರಿ ಮನ್ಪಲಕತ್ತ ಒಂದು ಬಾರಿ ಸುಲಭ ಉಂಡು. ಆ ಇರೇ ರಿಪೇರಿ ಮಂತಲ್ಲ ಗೊತ್ತು ಜತಿ ತಿಂದದು ಗೊತ್ತು ಜಿನ ರಿಪೇರಿ ಮಂತೇನು ಗೊತ್ತಿಪ್ಪುನು. ಇರ್ ತಿಂದರೆ ಮಾತ್ರ ಹೊರ ತಿಕ್ಕಂಡ ಡೆಂಜಿ ಒಂಜಿಲ ಬಿಡಾಯರಿ ತೋಡ್ಡು ತಮ್ಮಣ್ಣ ಈರೆ ಪಾತ ತಿನ್ನುವಾರಿ ಡೆಂಜಿಲೇನು ಅಂದ್. ಈ ಮೀನಿಗೆ ದುಡ್ಡು ಕೊರ್ದು ಕೋನಡತಿ ಈ ಡೆಂಜಿ ಗಂಡ ದುಡ್ಡು ಕೊರಡು ನಿಜ್ಜಿ. ಒಂಜಿ ಪುಳಿ ಮುಂಚಿ ಸಾಮಾನು ಇಲ್ಲಡಿ ಉಂಡೆ ಅನೆ ರೆಡಿ ಮಲ್ತು ಪಾಂಡ ಅಂಡ್ ಅಂದ್. ಓ ಕನಿಟ್ ಬರ್ಪುನಗೆ ಎನ್ನಿ ಕನಿಟ್ ಬರ್ಪುಜಿ ತೋಡ್ಡು ಬರ್ಪುನ ಡೆಂಜಿಲು ತೋಟೋಣ ಕಂಡ್ರ ಬುಜಿ ಕನಿಟ್ಲ ಬರುವ ಈ ಬೊಲ್ಲ ಬೂರ್ನಾಗ ಮಡಲ್ ಅಡಿಟ್ ಪೂರ ಇಪ್ಪ ಸೋಂಗೆದ ಅಡಿಟ್ ಮಡಲ್ ಅಡಿಟ್ ಪೂರ ಬತ್ತು ಕುಲ್ಲುವೈ ಉಬೇರ್ಗ್ ಡೆಂಜಿ. ಓ ಆ ಯಾನ್ ಹುಷಾರುಳ್ಳೆ ಬನ್ನಿ ಡೆಂಜಿ ಬತ್ನೆಟ್. ಆ ಯಾನ್ ಬಾರಿ ಹುಷಾರುಳ್ಳೆ ಐಕ್ಯತೆ ಮಲ್ಲಂಜಿ ಕತ್ತಿ ಬತ್ತೊಂದು ಬಿದಾಡ್ದಿನಿ ಏನ ಮಗೆ ಒಂಜಿ ಬಾಲಿಲ ಬತ್ತೊಂದು ಉಂದು ತಿಕ್ಕಿನ ತಿಕ್ಕುತ್ತ ಡೆಂಜಿ ಪತ ಬರ್ಕ ಅಂದು ಆಯನ ಪೊಪ್ಪಗಲ ಅಪ್ಪಂಗೆ ಡೆಂಜಿ ಅಂಜ ಪತಕ್ ಪತ್ತ ಬರ ಪೋಯಿ ಪೋಯಿಂದು ಅಂದೆ. ಆ ಎನ್ನ ಮಗಕ್ಕೆ ಇಷ್ಟನ್ ಪನ್ನೀರು ಅಂದ್ ವೆಲ್ಲ ಮಂಡ ಎಂಕ ಏನು ಜೊತೆ ಮುಲು. ಆ ಆಯ್ಗೆ ಬಾರಿ ಇಷ್ಟ ಅಂದ ಅಂದು ಬಾರಿ ಇಷ್ಟ ಆಗ ಆಯ್ ಕೊಂಬರಿ ಬೋಡು. ಆ ಚೆಲ್ಲೆ ಚೆಲ್ಲೆರು ಏನನ್ಪುಂಡು ಕಿನ್ಯ ನೀರು ಚೆಲ್ಲೆರ್ ಲಾಯ್ಕ್ ಕಡಿಪೆರಡು ಕಡೆದು ಆಯ್ತು ರೆಸ ಆಯ್ತು ಪಾಡೋಡಿ ಕೊದ್ದಿನಾಗ ರೆಪ್ ಕೊದ್ದಿನಾಗ ಬಾರಂಜಿ ಶೋಕ್ ಅಪ್ಪುಂಡು ಬಿರ್ಕಂದೆ ಬೈಯಡ ಒಣಸ್ ಮಲ್ಪರ್ಲ ಅಪ್ಪುಂಡು ನಿದ್ರೆ ಖಾಲಿ ಎತ್ತು ಖಾಲಿ ನುಪ್ಪು ಒಂಜಿ ಬಿರ್ಕಂದೆಲ್ಲ ಒಣಸ್ ಮಲ್ಪರಪ್ಪುಂಡು ಡೆಂಜಿ ಇತ್ತಂಡ ಅಂದ್. ಇರೇ ಗೊತ್ತಿಜತಿ ಇರೆಗ್ ತಿಂದದೇ ಗೊತ್ತುಜಿ ಬಗ್ಗೆ ಎಂಚಿ ನೀರು ಬಾತೀರ್ನು ಇರೆ ದಾಲ ಗೊತ್ತುಜಿ ಡೆಂಜಿದ ಬಗ್ಗೆ ಪಂಡಲ ಇರ್ ಬಾಲ್ದಿ ತೂದು ಕತ್ತಿ ತೂದು ಎಂಗ್ಲಡೆ ಕೆನ್ನಿ ಎಂಗ್ಲು ನಿಂಗ್ಲ ತೋಡು ಬರ್ಪುನ ಇತ್ತು ಪಿದಾಡ್ದನು. ಇರ್ ಡೆಂಜಿ ಉಂಡ ಇಜ್ಜ ಅಂದ್ ಪನೊಂದುಲ್ಲಾರು ರಡ್ಡನ ದಿಕ್ಕೋತೆ ಡೆಂಜಿ ರಡ್ಡ ದಿಕ್ಕಜ ಒಂಜಿ ಬೋಡು ಎಂಗ್ಲ ಡೆಂಜಿ ಏನಂಜಿ ಡೆಂಜಿದ ಚಟ್ನಿ ಆವಡಿ ಆಯ್ತ ಗೊತ್ತುಂಡೆ. ದೆಂಜಿದೊಂಜಿ ಮಲ್ಲನೊಂಜಿ ಕತೆ ಉಂಡಿ ಎಂಕ್ಲೆನ ಎನ್ನ ಮಗನ. ಮಗನ ದಾದ ಕತೆ ಪಂಡ ಇಂಚನೆ ಇಲ್ಲಡೆ ಬೋದಿಪ್ಪುನಗ ರಡ್ಡ್ ಡೆಂಜಿ ತಿಕ್ಕಂಡು. ಡೆಂಜಿ ತಿಕ್ಕಂಡು ಬಂಡೇರಮ್ಮ ರಡ್ಡ್ ಪಿಲತೆರಿ ಪಾಡ್ದ್ ಸಾರು ಮಲ್ತಿನಿ. ಸಾರು ಮಲ್ತನಕ ಇಂಬೆಗ್ ಕುಂಬರ್ ತಿಂದು ಬಾರಿ ರುಚಿ ಆಂಡ್. ಇಂಬೆನ ಅಮ್ಮಡ ಗಲಾಟೆನೇ ಗಲಾಟೆ, ದೊಡ್ಡ ದೊಡ್ಡ ಎಂಕ್ ಡೆಂಜಿ ಪೋಡುಂದು. ಈ ರಾತ್ರಿ ಓಡೆ ಬತ್ತರ ಉಪ್ಪುನಿ ಡೆಂಜಿಲೇನು. ಅಂಚಿತನ ಎನ್ನ ಸಂಗತಿ ಎನ್ನ ಮಗನ ಐಕಿನಿ ಐಕಿ ಬಿದಾರ್ದನ ಕತಿ ಬತ್ತೊಂದು ಏನ್ ತಿಕ್ಕುಂಡ ತಿಕ್ಕುಂಡೊಂದು ಗ್ಯಾರಂಟಿ ತಿಕ್ಕೊಡೊಂದುಲ್ಲ. ಎಂಕುಲು ಡೆಂಜಿ ತಿಕ್ಕು ಜನ ಬುಡ್ರಾಣ ಉಪ್ಪುನುಜ್ಜಿ. ಕತಲ ಮಟ್ಟನ್ಲ ಡೆಂಜಿ ಪತ್ತೊಂದು ಇಪ್ಪುಂಡು, ಕಲ್ಲು ಪೂರ ಮಗುತ್ತೊಂಡು. ಡೆಂಜಿ ಒಂಜಾಂಡಲ ತಿಕ್ಕಂದೆ ಗುಲ್ಲಂತೆ ಈಗ ನಮ್ಮ ಮಗಕ್ಕೋಸ್ಕರ ಅಂಡಲ.